खामोशी अन्ना अर्थ पूजा इते क्यों आवाज देने का नहीं, हाँ खेलने का, चुप रह के खेलना. ಈತಾದ್ದೆ ಅಲ್ಲಿ ತೂಪುಣಿ ಈ ನಿನ್ನಾತಿ ಗೊಬ್ಬು ಅಲ್ಲ ಮುಸುಂಡು ದಾತ ತೂಪುಣಿ ಅಲ್ಲ ಮೋನ್ ಇರ್ತಾನೆ ಒಂದು ಗುರ್ಬಿನ ಅಲ್ಲಿ ಪುಂಡ ಹೌದಿಲ್ಲ ಅವು ಆಯ್ತಾತ ದಿಲ್ಲ ಪೋ ಪಾ ಬೇತಕ್ಲ ನೇರ್ನ ನಂದು ನಂದು ಆತ ನಿನ್ನ ಅಮ್ಮನ ಮನ್ಪೆ ಉಂಟು. ಹಾ ನಿನ್ನನೆ ಪೋ, ಸಾರಿ ಅವ ಸಾರಿ ಪೋ ಪೋ. ಮೂಲು ಗೊಬ್ಬಲೆ ಮೂಲು ಗೊಬ್ಬಲೆ ಮಗ ಗೊಬ್ಬಲೆ ಗೊಬ್ಬಲೆ ಅವ ಗೊಬ್ಬದೆ ಒನ್ನೊಂಜಿ ನಾವು ಗಾಡಿ ಆಯನತ ನನ್ನ ಹಾಲು ಮಂತ್ ಮಾಡೋಚಿ ಆಯ್ ದುಂಬೆ ಆಯನ ಅಮ್ಮೆ ದುಬೈದ ಕಾಸು ಕಂತು ಕೊಡ್ತೀನಿ. ಓ ಹೆಲಿಕಾಪ್ಟರ್ ಜಾಗ್ರತೆ ಅಪ್ಪ. ನೇ ಪಾಪ ಈ ಇಂಚು ಬಲೆ ಮುಕ್ಲೆ ಒಟ್ಟಿ ಗೊಬ್ಬಲೆ ನೇ ಪಾಪ ಇಂಚು ಬಲೆ ಇಂಚು ಬಲೆ ಮುಲ್ಪ ಗೊಬ್ಬಲೆ ಮುಲ್ ಗೊಬ್ಬಲೆ ಲಗಾಲೇಜಿ इनने कार कार ने गोबले हवा गोबले. तू किधर देख रहा है? खेलना. ಲುಕ್ಕಿ ಈತ್ ಮಲ್ಲ ಜನ ಆತ ಮಲ್ಲ ಹುಡುಗಿ ಆತ ಆ ಜೋಕುಲು ಕೊಬ್ಬಾಡು ಅವ ನಿನ್ನ ಅಮ್ಮೆ ಕಣ ಇದೆ ಇನ್ನು ಮೂಲೆ ಬರ್ತದೆ ಮತ್ತವ ಮತ್ತೆ ಓ ತೊಂದೆ ಇಡೀ ದಿನ ಪೊರ್ತಿ ಪೊಚ್ಚಿ ಅವ ಬೊಕ ಒಂತೆ ಪೊರ್ತ ಜೆಪ್ಪೋಡು ಬೊಕ ನಿನ್ನ ಮಮ್ಮಿ ಬತ್ತ ಸಮಾನ ಏರ್ಪೇರು ಎಲ್ಲ ಬಾಲೆ ಜೈದಿ ಜೋಡು ಜೈದಿ ಜೋಡು ಆಯಂಚಿನ ರಿಪೇರಿ ಮಲ್ಪ. ಓ ಓ ಪುಣ್ಯಾತ್ಮ ఆయన ರಿಪೇರಿ ಮಲ್ಪೊಚ್ಚಿ ಓ ರಿಪೇರಿ ಆತನು ಅವ. ಹಾ ಕೇಂದ ಒಂಜಿನ ಕಾಲ್ ಲುಕಿ ನಾ ತೀರಾ ಬತ್ತೀರು ಜೋಕ್ಲಿನ ತೂವನು ನಾನು ಅಲ್ಪ ಡೋರ್ ತೆತ್ತು ಬರ್ಪೆ ಅವ ಉಂಟಲೆ ಮಗ ತುಗ ಲಕ್ಲೆ ಲಕ್ಲೆ ತೂ ಇದ್ದಾರೆ ಬಾ ಇಟ್ನಾ ಜೋಕ್ಲಿಗೆ ಹಾಕಿರ್ಲತ್ತು ಬುಡಿಯರ್ಲತ್ತು ಪಾಪ ಇಂಜುಗುಲು. ಹಾಂ ಬಲ್ಲೆ ಅಣ್ಣ. ನಮಸ್ಕಾರ. ಬಲ್ಲೆ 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 ಬಲ್ಲೆ, ನಮಸ್ತೆ. ಬೇಬಿ ಸಿಟ್ಟಿಂಗ್ ಇನ್ನು ಬೇಬಿ ಸಿಟ್ಟಿಂಗ್ ಮೂಲೆ ಇಂಚು ಬಲ್ಲೆ ಇಂಚು ಬಲ್ಲೆ. ಅವೇ ಎನ್ನ ನೇರು ಇರ್ನ ಪುಲ್ಯ. ಪುಲ್ಲಿ ಮಗೆ ಎನ್ನ. ಯಪ್ಪ. ಫಸ್ಟ್ ಮಗೆ. ಇನ್ನು ಫಸ್ಟ್ ಮಗೆ. ಹಾ. ಬಾರಿ ಲೇಟ್ ಮಲ್ತಾರ ಅಂದತೆ. ಮದ್ವೆ ಅನ್ನಾಗ ಒಂಚೂರು ಲೇಟ್ ಆಂಡ್. ಅತೆ ಅಲ್ಲ ಬೇಲೆ ಒಂಚೂರು ಬೇಗ ಮಲ್ದೋಡು. ಒಲ್ ಬೇಬಿ ಸಿಟ್ಟಿಂಗ್ ಮಲ್ ಬರತ್ತೆ. ಇನ್ನು ಬೇಬಿ ಸಿಟ್ಟಿಂಗ್ ಎನ್ನೆ ಇಂದು ಪೂರ ಜೋಕ್ಲೆ ಹೆಂಗ್ ಬಿಡುತ್ತಿ ನಾನು. ಅವೇ ತಿರ್ತು ಪಂಡೇರು. ಅಂದ್. ಪಂಡ ಈ ಒಂಜಿ ಅಲ್ಪ ಒಂಜಿ ಪೊಡ್ಂಜೋ ಬಿತ್ತುಂಡು ಅವನು ಬುಡ್ದು ಬೋದು ಅಂತ ಪೊಬ ಒಂದಿತ್ತೆ. ಹಾ. ಮೂಜಿ ದಿನ ಅಂಡಿ ಊರು ಬುಡ್ದು ಪೋತುನಿಗೆ ಪೊಡ್ಂಜೋವು. ಅಂದ. ಹಾ. ಮಲ್ಲಿಗೆ ಮುಲ್ಪ ಪಾಡ್ಲಿ ತಾಲ ಆಪುಜಿ. ಇರುಮುಲೆ ಉಪ್ಪು ಬರತ್ತ. ಯಾನ್ ಮುಲ್ಪ ಸೈಲೆಂಟ್ ಸೈಲೆಂಟ್ ಬೊಬ್ಬೆ ಪಾಡ್ರೆ ಬಲ್ಲಿ ಗೊತ್ತಾಯ್ತಾ ಲುಕಿ ಈಯೇ ಬೊಬ್ಬೆ ಪಾಡುವ ತೂಡು ಪಿರ ತೆಲಿಪುನೆ ಆಯ್ಕೆ ಕಾಮಿಡಿ ಆಪುನೆ ಅವು ಮಾತ ಬಲೆನ್ನ ಬಲೆ. ಈತು ಜೋಕುಲುಲ್ಲನ. ಈತು ಜೋಕ್ಲಾತ ನಲ್ಲ ಮೂಜು ಬೈಜ್ಜೈನಿ. ಒಂದು ಸಾಧಾರಣ ಅಂಗನವಾಡಿ ತಲ್ಕೊಂಡಿ. ಅಂದಿ ಜೋಕ್ಲೆ ನಿತ್ಯ ಬುಡ್ದು ಪೋಪೆರತೆ ತೂವರೊಚ್ಚ ಬಲೆ ಇರಿಂಚು ಬಲೆ. ಉಂತು ತಮ್ಮಲು. ಲುಕಿ. ತುಲೆ ಮಸ್ತ್ ಮಸ್ತ್ ಅಲ್ಲ ಏತು ಏತು ಜೋಕುಲು ಒಬ್ಬ ಈತು ಮಲ್ಲಗುಲ್ಲ ಉಲ್ಲೇರಾ. ಹಾ ಮಲ್ಲೊಲ್ಲೆ. ಅಲ್ಲ. ఆయన కొనుక్కునేది ಮೂಲೆ ಬುಡ್ದು ಹೋಪುನಿ. ಅಲ್ಲ. ಆಕಲ ಅಪ್ಪೆ ಮೇರೆ ಅಡ್ಡಿ ಜನಲ ಆಫೀಸರ್ ಬನ್ನಾಗ ಒರ್ತಿಗೆ ಡೇ ಒರ್ತಿಗೆ ನೈಟ್ ನಂಚನೆ ಬೆಲೊಂದು ಎಪ್ಪೇರು ಇಡೇ ಬರ್ಪುನ ತೋಜು ಬಕ್ಕ ಯಾನೆ ಕುಲ್ಲಾತಿನ ಬಣ್ಣ ಎಂಕಲ ಇಲ್ಲ ಮುಲ್ಪ ಜನ ಬೋಡತ್ತೆ ತೂವೊಂಡ್ರೆ. ಬೇಲೆ. ಆ ಬೇಲೆಗಂದತ್ತಿ ಇಂಚ ಇಲ್ಲ ಉಪ್ಪಾಡುನು ಬೋರಾಪುನೆ ಬೊಕ ಈತ ಮಲ್ಲೇನು ಬೇಬಿ ಸಿಟ್ಟಿಂಗ್ ಡಾವ. ಇತ್ತು ಮಕ್ಕಳು ಪೂರ ಶಾಲೆಗೆ ಹೋಗು ಜನ. ಏರಿ. ಜೋಕುಲು. ಮೂಲೆ ಪುನತಿ ಅಂಚಾತ್ ಬಲಿ ಬಲಿ ಲೊಕ್ಕಿ ಚೇರ್ ಕನಪೋ. ಅಲ್ಲ ಪೊಲ ಗೊಬ್ಬಡು ಜೋಕುಲ್ಡ ಗೊಬ್ಬಡು. ತಿತ್ತು ಬಿಡ್ಲೆ ತಿತ್ತು ಬಿಡ್ಲೆ ಮಲ್ಲ. ಅತ್ತ ಒಂದು ಒಂದು ಕಾಸು ಎತ್ತು ಕಾಸು ಎತ್ತು ತಿಂಗಳು. ಹಾ? ಕಾಸು ಕಾಸು. ತಿಂಗಳಿಗೆ ತಿಂಗಳಿಗೆ 1500. 1500. 1500. 1000 ಇತ್ತು. ಏ ಸೈಲೆಂಟ್. ಒಂತೆ ಒಂತೆ ಕಮ್ಮಿ ಮಲ್ಪೊಲಿಯಾ. ಓ. ಒಂತೆ ಕಮ್ಮಿ ಮಲ್ಪೊಲಿಯಾ. ಒಂತೆ ಕಮ್ಮಿ ಮನ್ಪೊಲಿ ಮೂಜಿ ಗಂಟೆ ಬಾಲೆನ್ ಕೊಡೋಲಿ. ಏ ಯಬ್ಬ ಮೂಜಿ ಗಂಟೆಗೆ ಅತ್ತಿ ಎಂಕ ಬಂಡ 7 ಗಂಟೆ ಮಟ್ಟ ಆಫೀಸ್ ಉಂಡು. ಅಪಗ 2000 ಹಾಕುಂಡು. ಅವ್ನು 1000 ಕಾವೊಂದಿತ್ತು. ಆಜಿ ಗಂಟೆಗಿಂದ ಅಂಡ ಖಾಲಿ 1500 ಐದು ಟೈಮ್ ಹೆಚ್ಚ ಅಂಡ ಪಕ್ಕ ಪಂಡ್ರೆ. ಎಂಕೊಂಜಿ ರಡ್ಡು ತಿಂಗಳು ಒಂಜಿ ಸಂಬಳ ತಿಕ್ಕದಿಜ್ಜಿ. ಓ. ರಡ್ಡು ತಿಂಗಳು ಅಂಡ್ ಸಂಬಳ ಇಜ್ಜಿ. ಎಂಕಲೇ ದರಿದ್ರ ಬತ್ತಿನಾಗ್ಲಿ ಈರ ಐದು ಮಲ್ಲ ದರಿದ್ರ ಬತ್ತಿನಾರ ಚಾರ್ ಇಂಚು ಕಣ ಓ. Naughty boy. ನಾಟಿ ಬಾಯ್. ಏನ್? ನು ಬಾಯ. ಏನ್- ಏನ್ ಪರಬಿ. ಬಾಯ್? ಅತ್ತವ ಹೆಂಗ್. ಬಾಲಿ ಬಾಲೆ ಮಾತ್ರ ಬಾರಿ ಎಡ್ಡೆ ಪೊರ್ಲುಲ್ಲಿ. ಅನ್ನ ಪೊರ್ಲು ಪೆಲ ಅಮ್ಮೆಲ ಪೊರ್ಲುಲ್ಲಿ ಇಂಚು ಬರಡು. ಇದೆ ಒಂದು ನೆಟ್ ಬುತ್ತಿ ಉಂಡು. ನಿಕ್ಲೆ ಎಂಚಿನ ಇಲ್ಲು ಬಿಡ್ತು ಬೈದಿನ. ಅಂಚತ್. ಮುಗ ಈತು ಮಲ್ಲ ಬ್ಯಾಗ್ ಎಂಚಿನ. ಆಯ್ತು ಉಲೈ ಬುತ್ತಿ ಉಂಡು ಬೊಕ್ಕ ಅವು ಡ್ರೆಸ್ ಉಂಡು ಬೋಡಂಡ ಚೇಂಜ್ ಮಲ್ಪರೆ. ಆಯ್ತಾನೆ ಗಲಿ ಗಲಿಗೆ ಚಿಚ್ಚು ಮಲ್ಪೇನ. ನಾಯಿ ಪಂಡ ಟಾಯ್ಲೆಟ್ ಬೋದು ಗೊತ್ತುಜಿ ನಾನಲ್ಲ ಸರಿ. ಓ ದೇವೋ ಎಂಚಿನಕ್ಕೆ ಮತ್ತೆ ಜನ್ಮ ಕೊಡ್ತಾರಿ నువ్వు ఒరిస్సాదా బాత్ కర్ నమస్తే కర్ నమస్తే కర్ మమ్మ అంకుల్ బోల్. ಎಡ್ಡೆ ಬುದ್ಧಿ ಕಲ್ಪದಿರ. ಎಡ್ಡ ಬುದ್ಧಿ ಕಲ್ಪದಿ. ಉಂದು ಏರಿ. ಏರಿ. ಉಂದು. ಅವು ಮುಲ್ಪ ಒಂಜಿ ಕುಕ್ಕಾಚದ ಒಂಜಿ ಜನ ಉಲ್ಲೆ ಆಯನ ಮಗ್ಗಿ ಒಂಜೇ ಬಾಲೆ. ಅಂದ. ಅಕಲ್ ಕಾಂತಾರ ಪಿಕ್ಚರ್ ಬೋದು ಬಾಲೆನ್ ಮೂಲು ಬುಡ್ದು ಹೋತೀನಿ. ಒಂದು ಎಡ್ಡೆ ಬಾಲಿ ಬರ್ಲು ಉಂಡು ಬಾಲೆ. ಓ. ಬಾರಿ ಪೊರ್ಲುಂಡು. ಪೊರ್ಲುಲ್ಲ ಅಲ್ಲ, ಮಮ್ಮಿ ಪೊರ್ಲುಲ್ಲ, ಅಮ್ಮೆ ಆತ ಪೊರ್ಲಿಜ್ಜಿ. ಅಂದ? ಅಲ್ಲ, ಅಮ್ಮೆ ಅಂತ ಎಂದು ಡಲ್. ವಾ, ವಾ, ಅಪ್ಪೆ ಬಾರಿ ಪೊರ್ಲು ಅಂಚ. ಉಂದು ಉಂದು ಏತ್ ಸಮಯ ದಿಂಚಿ ಮೂಲು ಬೇಬಿ ಸಿಟ್ಟಿಂಗ್ ಮಲ್ತೊಂದುಲ್ಲ? ಏರು? ಮೂಲು. ಮೂಲು. ಎಂಕ್ ಸುದ್ದಿ ಇಜ್ಜಿ. 13 ವರ್ಷ ಆಂಡ್. 13 ವರ್ಷ ಅಂಡ? 13 ವರ್ಷ ಆಂಡ್. ಛೆ, ಯಾನ್ ಅಲ್ಪ ಒಂಜಿ ಮಾರ ಇಲ್ಲಡು ಬಾರಿ ಕಷ್ಟ ಅಂಡ, ಅವ್ಲು ಮಾತ್ರ ಕಾಸು ಕಮ್ಮಿ. ಹ? ಕಾಸು ಕಮ್ಮಿ. ಕಾಸು ಕಮ್ಮಿ ಆಯ್ನೇಟ ಪುಂಜು ಬಲ್ತಿ. ಅಯ್ಯೋ, ಈ ಜೋಕುಲ್ ಇದ್ರು ಪಾತೆರ ಆಪುಜಿ, ಬಂಗ ಆಪುಂಡಿ ನಮ್ಮೆ. ಓ ಕುಕ್ಕಾಜೆ, ಇಂಚು ಬಲ್ಲಗೆ ಬಾಬಾ, ಇಂಚು ಇಂಚು. ಸೈಲೆಂಟ್ ಗೊಬ್ಬಲಿ ಮಗ, ಸೈಲೆಂಟ್. ಅತಿ. Silent, keep quiet, keep quiet, silent, silent. ಇರು ಮೂಲ ಖಾಲಿ ಜೋಕುಲ್ ಗೊಬ್ಬುನ್ ಮಾತ್ರ ನಂದಾಲ ಕಲ್ಪೋಜಾರ ಇರು? ಕಲ್ಪವ, ಎಂಕ್ ತೀರ್ನಾತ ಕಲ್ಪವೆ. ಇಂಚಿನ ಕಲ್ಪವ? ಎ ಬಿ ಸಿ ಡಿ ಕಲ್ಪವೆ, ಬೊಕ ಹಿಂದಿದ ಕಲ್ಪವೆ. ಓ, ಎನ್ನ ಬಾಲೆಗ್ ಮಾತ್ರ ಒಂತ ಇಂಗ್ಲಿಷ್ ಇಂಗ್ಲಿಷ್. ಇಂಗ್ಲೀಷ್ ಆತ್, ಮುಲ್ಪ ಇಂಗ್ಲೀಷ್ ಮಾತಾಡಿನ ಬಾಂಬ್ ಪಾಡೇರಿ ಈ ಜೋಕುಲು.